ಆರಾಧ್ಯ ದೇವನ ಎಂಗ್ಲ ನೆತ್ತಿಲದ ಮಲರಾಯನ ಮತ್ತು ಎಂಗ್ಲ ಮಲಾರದ ಸೀಂಡೂರ್ದ ಮಲರಾಯನ ನೆಂತೊಂದು ಈ ಶುಭ ದಿನಟು ಎಂಗ್ಲ ಮೆಗ್ಗಿ ಒಂಜಿ ವ್ಯಾಪಾರ ಶುರು ಅನ್ಪರೆ ಬಿದರ್ದೆ ಒಂಜಿ 3 ವರ್ಷ ತುಂಬ ಎಂಗ್ಲ ದೇಲಗಟ್ಟೆಲ್ಲ ಒಂಜಿ ನೆತ್ತ ನಮ್ಮ ಆರೋಗ್ಯ ಮಿಲ್ಕದ ಮಂತದ ಅಪಗಲ ನಿಗ್ಲು ಬತ್ತು ಪೂರ ಆಶೀರ್ವಾದ ಮಂತಿದ್ದಾರೆ. ಅವೇ ರೀತಿ ಇನಿ ಅಲೆಮಾರಿ ಬಕ ಅರೆ ಅಲೆಮಾರಿ ನಿಗಮದ ಅಧ್ಯಕ್ಷರಾಯನ ಉಳಿದೊಟ್ಟು ರೇವಣಸಿದ್ದ ಶೆಟ್ಟರ್ನ ಎಂಗ್ಲು ಸ್ವಾಗತ ಮಂತೊಂದುಲ್ಲ. ಮಂಡಲದ ಅಧ್ಯಕ್ಷರು ಶ್ರೀನಿವಾಸ ಬೈದರೆ ಅರೇನೆ ಸ್ವಾಗತ ಮಂತು ಹೂ ಕೊರಡು ನಮಗೆ ಅವೇ ರೀತಿ ಎಂಗ್ಲ ಜಿಲ್ಲೆದ ಉಪಾಧ್ಯಕ್ಷರು ಐದಾಗ ಎಂಗ್ಲ ಮಾರ್ಗದರ್ಶಕರು ಎಂಗ್ಲ ಪಲೈ ಆಯ್ನ ಸಂತೋಷ್ ಕುಮಾರ್ ರೈ ಬೋಲಿ ಅವರು ಅಲ್ಲೆಲ್ಲ ಹೂ ಕೊಡ್ತು ಸ್ವಾಗತ ಮಾಡ್ಬೋದು ಕೇನಂತಿಲ್ಲ. ಅವತ್ತೊಂದು ಎಂಗೆಲ್ಲ ಜಿತೇಂದ್ರ ಶೆಟ್ಟಿಲೇರು ಎಂಗ್ಲ ಮಂಜಿನಾಡಿ ಶಕ್ತಿ ಕೇಂದ್ರದ ಅಧ್ಯಕ್ಷರು ಅರೆಗೆಲ್ಲ ಹೂ ಕೊಡ್ದು ಸ್ವಾಗತ ಮಾಡ್ಬಿಡೋದು ನಮಗೆ ಗಿಡ ಕೇಳುತ್ತಿಲ್ಲ. ಅವತ್ತೊಂದು ನೆತ್ತಿಲ ಬಾಲಿಗೆ ಗಡಿಪತ್ನಾರು ಮೋಹನ್ದಾಸ್ ಭಂಡಾರಿ ಇಲ್ಲೇರು ಅರೆಗೆ ಸ್ವಾಗತ ಮಾಡ್ಬಿಡೋದು ನಮಗೆ ಗಿಡ ಕೇಳುತ್ತಿಲ್ಲ. ಸುರೇಶ್ ದೇರಾಜಲ್ಲಿ ಕುರ್ನಾಡ ಶಕ್ತಿ ಕೇಂದ್ರದ ಅಧ್ಯಕ್ಷರು ಅರೆಲ್ಲ ಸ್ವಾಗತ ಮಾಡ್ಬೋದು. ಎಂಗೆಲ್ಲ ದುಂಬುದ ಐತೆ ಪಾತ್ರ ಕುರ್ನಾಡಂದೇ ಬರ್ಬೇಕು ಮಂಜಿನಾಡಿ ಬಂದಾಗ ಅಂಜನೆ ಉಲ್ಲಾಲ ಶಕ್ತಿ ಕೇಂದ್ರದ ಆನಂದನಲ್ಲಿ ಅರೆಲ್ಲ ಸ್ವಾಗತ ಮಾಡ್ಬೋದು ಕೇನೊಂದಿಲ್ಲ. ಅವರ ನಮ್ಮ ಬಿಜೆಪಿದಾಗ್ಲಿ ನಮ್ಮ ಎಂಗ್ಲ ಬಲ ದೀತನಾಗ ಬೇರೆ ಎಂಗ್ಲ ಇಲ್ಲದ ಮಾನ್ಯ ಎಂಚಿನ ಬೇರೆ ಬಾಲಕೃಷ್ಣ ಅರೆಗ್ಲ ಪುಷ್ಪ ಕೊಡೋದು ಕೇಳೋದಿಲ್ಲ. ಅವತ್ತೊಂದು ಎಂಗ್ಲ ಸೀಂಡ್ರು ಇರ್ತದೆ ಎಂಗ್ಲ ಮಾಮೂಲೇರು ಸತ್ಯನ್ನುಲ್ಲೇರು ಎಂಗ್ಲ ಬಿಜೆಪಿ ಲೀಡರ್ ಅರೆಗ್ಲ ಕೊರು ಉದಯನಲ್ಲಿ ನಮ್ಮ ಬಿಜೆಪಿ ಅರೆಗ್ಲ ಚಂದ್ರನ್ನೇ ಮಾರ್ಗದರ್ಶಕರು ಪೂರ ಹಾಗೆ ಕೊಪ್ಪಗರು ಸೀತಾಮ್ಮ ಆರ್ನ ಆಶೀರ್ವಾದ ಸದಾ ಅರೆಗ್ಲ ಸ್ವಾಗತ ವಿಶೇಷ ದಲಜ್ಜಿ ಇಂಜಿನೆಲ್ಲ ಅಮ್ಮನಗಳು ಅಕ್ಲ ಆಶೀರ್ವಾದ ಉಂಟು ಸದಾ ಎಂಗ್ಲ ನಿತ್ತು ಐದೊಕ್ಕ ಇತ್ತೆ ನಮ್ಮ ಮಾತೆಲ್ಲ ನಮ್ಮ ಏರಿ ಮಿತ್ತು ಏರ್ತಿರ್ತದ ಜಂಗ್ಲ ಪೂರ ಮಾರ್ಗದರ್ಶಕ ಮೇರೆಗೆ ನಮ್ಮ ರಮೇಶ್ ಭಾಯ್ ಪರಿಯಾತ ಮಾತೆಲ್ಲ ಸೇರಿದು ಒಂಜಿ ಈ ಅಂಗಡಿನ ಉದ್ಘಾಟನೆ ಮಾಡ್ಬಿಡೋದು ಕೇಳೋದಿಲ್ಲ. ಸೋಮನಾಥ ದೇವರಿನ ಚರಣ ಪಾದ ಕಮಲಾರವಿಂದ ಗಡ್ಡ ಬೋಡೊಂದು ಇನಿ ಪ್ರಭಾಕರನ್ನೇ ಅರ್ನ ಜೋಕುಲು ಇಲ್ಲಿಯ ಮಗೆ ಪ್ರಭಾಕರನ್ನೇ ಬಂದ ಆರ್ ಗಡಿ ಬತ್ತನಾರು ನಂಗೆ ವಿಶೇಷ ಗೌರವ ಇತ್ತು ನಂಚಿನ ಒಂಜಿ ವ್ಯಕ್ತಿ ನಿತ್ಯ ನಿರಂತರವಾದ ಅರ್ನ ಜವನ ದಿಗಡಿ ಸಮಾಜ ಸೇವೆ ಮಂತದ್ದು ಇನ್ನು ದೇವರನ್ನ ಕೈ ಪತ್ತದು ದೇವರನ್ನ ಬೇಲ ಮಂತೊಂದು ಬಾಕಿದಾಗಲೇ ಮಾರ್ಗದರ್ಶನ ಮಂತು ನಂಜಿನ ಪ್ರಭಾಕರನೇ ನಮ್ಮ ಒಟ್ಟಿಗೆ ಆಯ್ತಾ ಒಟ್ಟಿಗೆ ವಿಶೇಷ ಇಂಜಿನ ಅರೆ ಪಂಡ ಪಂಡ ಆ ಅರ್ನ ಇಲ್ಲಡು ವಿಶೇಷವಾದ ಮಲ್ರಾಯ ಮೈಸಂದಾಯ ಬೇತೆ ದೇವರು ಅಕ್ಲನ ಅಪ್ಪನ ಇಲ್ಲದ ಸೀಂಟುಡ್ದ ದೇವರು ನಮ್ಮೊಂದು ಬತ್ತಿನ ಜನ ಮಾತ ಪರಿವಾರ ದೇವರು ವಿಶೇಷವಾದ ನಂಗೆ ಆಶೀರ್ವಾದ ಮನ್ಪೋಡು ಒಂದು ಎಡ್ಡೆ ಕಾರ್ಯಕ್ರಮ ಮನ್ಪನಾಗ ಆಶೀರ್ವಾದ ಮನ್ಪೋಡು ಕರಿ ವರ್ಷ ಪೇರ್ದ ಆರೋಗ್ಯ ಮಿಲ್ಕ್ಸ್ ಅಪ್ಪಾಗ ಮಾತೆಲ್ಲ ಬೈತಾರೆ ರವಿಯನ್ನೇ ಗಡಿಬತ್ತನಾರು ಬಾಕಿದ ಏರು ಮಾತಾಡ್ತಾರೆ ಮಾತೆಲ್ಲ ಆನೆ ಬರ್ತದೆ ಆಶೀರ್ವಾದ ಅವು ಭಾರಿ ಶೋಕರು ಭಾರಿ ಪೊರ್ಲು ನಡತೊಂದು ಇನಿ ಇಂದು ಹೃದಯ ಭಾಗರು ಈ ಸ್ವೀಟ್ ಮಣ್ಣನ್ನ ಎಂಚಿನ ಎಡ್ಡೆ ಕಾರ್ಯ ಆನಂದಲ್ಲ ಸ್ವೀಟ್ ಕೊರ್ಪಣನೇ ಲಕ್ಷಣ ಬಾಲೆ ಪುಟ್ಟಾಡು ಮದಿಮೆ ಆವಡು ಇಲ್ಲು ಒಕ್ಕೆಲಾವಡು ಬೇತೆ ಕಾರ್ಯಕ್ರಮ ಆವಡು ಓಟುಡು ಗೆಲ್ಪಡು ಬೇತೆ ವಿಟ್ಟಲು ವಿಜಯ ಆವಡು ಅತ್ಯಂತ ಖುಷಿ ಪಡೆಯೋಡು ಜೋಕ್ಲೆಡ್ಡೆ ಮಾರ್ಗ ತೆಪ್ಪಡು ನಮ್ಮ ಇಂಜಿನಲ್ಲಿ ಉದ್ಘಾಟನೆ ಮಾಡ್ಕೊಂಡಾಗಲ್ಲ ಸ್ವೀಟ್ ಕೊಡ್ತು ಆಗ್ಲೇ ಇನ್ನೂ ಮಾಡ್ಕೊಂಡ ಜನ ಕಾರ್ಯಕ್ರಮ ಇನ್ನು ಸ್ವೀಟ್ದ ಅಂಗಡಿ ಮಂತದೇರು ಬಂದ ಅವು ದೇವರದೇ ನಮ್ಮ ಮಾತೆಲ್ಲ ಸಹಕಾರ ನಮ್ಮ ಸಹಕಾರ ಬೋಡಿ ದಾದ ನಮ್ಮ ಐಟೆ ಬೋಣ ಬತ್ತೊಂದು ರಡ್ಡಿಗೆಲ್ಲ ಸ್ವೀಟ್ ಮಾತೆಲ್ಲ ಪತ್ತೊಂದು ಮನಸ್ಸು ಬತ್ತಂದ ಅವು ನೂದಕ್ಕೆ ಸಕ್ಸಸ್ ಆಗೋದು ಇನ್ನು ಸ್ವೀಟ್ದ ಅಂಗಡಿ ಏರ್ಲ ಸೋತದಿನಾಗಲಿ ಏರ್ಲಚ್ ಇತಿಹಾಸ ಇಪ್ಪಂದು ದಾದ ಪಂಡ ಸ್ವೀಟ್ ದೊಟ್ಟಿಗೆ ಬಾಕ್ಯದ ಮುಂದೆ ಆದಿ ಅವಳ ಜಂಕ್ಷನ್ ಹೃದಯ ಭಾಗಡು ತೊಕ್ಕೊಟ್ಟದ ಹೃದಯ ಭಾಗಡು ಇಪ್ಪುನ ಜಾಗೆ ನೆಕ್ ನೂದು ಬೇರೆ ಬರ್ಕೊಂಡು ಆನ ನಿಖಲ್ ಕ್ವಾಲಿಟಿ ಮೇಂಟೈನ್ ಮಾಡ್ಕೊಂಡು ಜನ ಕರ್ತವ್ಯ ನಿಕ್ಲೇಡ ಬತ್ತೆ ನಂಚಿನ ಆ
ಕಸ್ಟಮರ್ ಇರ್ತಾ ಅಕ್ಲೇನ ಅತ್ಯಂತ ಪ್ರೀತಿ ನಿಕ್ಲು ಎದ್ಕೊಂಡು ಅಕ್ಲೇಡ ಪಾತೆರ್ನಂಚಿನ ಮುತ್ತು ರತ್ನದಂಚಿನ ಪಾತೆರ ಅನ್ನದ ನಿಕ್ಲು ನೂದು ಸಕ್ಸಸ್ ನಿಕ್ಲು ದೆಯ್ಯೋ ದೇವರೇ ನಮ್ಮೊಂದು ಬತ್ತಿನಂಚಿನ ಇಲ್ಲಿ ಕೊಡುಗೈ ದಾಣಿಯಲ್ಲಿ ನಿಕ್ಲಿ ಬಡವರಿಗೆ ದಾನ ಧರ್ಮ ಮಂತನಕ್ಲಿ ಕಷ್ಟೋಡು ಇತ್ತನಕ್ಲಿ ಸ್ಪಂದನೆ ಮಂತದ ನಂಚಿನ ನಿಕ್ಲಿನ ಕುಟುಂಬ ಆ ನಿರಂತರವಾದ ಐತ ಒಟ್ಟಿಗೆ ಇಂದು ಭಾರತೀಯ ಜನತಾ ಪಾರ್ಟಿದ ತಲಾ ಬಂಟೋರು ಜನಸಂಘರ್ದಿಂಚಲ ಹೋರಾಟ ಮಂತೊಂದು ಪತ್ತೊಂದು ಇನಿ ಮಾತೆಲ್ಲ ಒಟ್ಟುಗೂಡಿ ಸದು ಪೋಪನಂಚಿನ ಅಂಜಿ ಫ್ಯಾಮಿಲಿ ಅಂಚಾದ ನಿಕ್ಲು ನೆಟ್ ಸಕ್ಸಸ್ ನೂದು ಸಕ್ಸಸ್ ಆಪಾರಿ ದೀಪ ಪೊತ್ತನಾಗ ಇಂದು ಪ್ರಜ್ವಲನಾಗಲ್ಲ ಅವು ವಾರೀತಿರಿ ಪ್ರಜ್ವಲನ ಆತ ನಿಕ್ಲು ಚೂರು ಅವು ಆತು ಶೋಕು ಆತು ಪೊರ್ಲು ಇಂದು ಆತ ಅವು ಶುಭ ಲಕ್ಷಣ ಅವಳ ಅಪ್ಪೆಡ ಪಾತೆರೆ ಅರ್ನ ಮನಸ್ಸೆಲ್ಲ ತನ್ನ ಮಗೆ ಮನ್ಪುನಂಚಿನ ಈ ಬೇರ ಉತ್ತರ ಅಭಿವೃದ್ಧಿ ಅವಡುಂದು ಆರ ಇನ್ನು ಕಾಂಡಲಕ್ಕದ ಆದಿಪ್ಪು ದುಂಬು ಆದಿಪ್ಪು ಎನ್ನ ಜೋಕ್ಲು ಮನ್ಪುನ ಬೇರ ಉತ್ತರ ಅಭಿವೃದ್ಧಿ ಅವಡು ಇನ್ನು ನಮಲ ಬೈದನಾಕ್ಲು ಮನ್ಪುನ ಎಂಜಿನ ಮಂಡ ಈ ಬೇರ ಉತ್ತರ ಅಭಿವೃದ್ಧಿ ಅವಡು ಕೇವಲ ಒಂಜೇ ಸ್ವೀಟ್ ಸ್ಟಾಲ್ ಹತ್ತಿ ನಾನಾತ್ ಎಡ್ಡ ಬೇರ ಮಂತ್ ನಾನಾತ್ ಬೇತ ಜಾಗ ಇಲ್ಲ ಸ್ವೀಟ್ ಸ್ಟಾಲ್ ಬಾಡ್ದು ನಿಕ್ಲೆ ಪುದರೆ ಎಡ್ಡ ಬರಡು ಪಂಡದ ದೇವರೆಡ ಪ್ರಾರ್ಥನೆ ಮಂತೊಂದು ಪಾತೆರೆ ಅವಕಾಶ ಮಂತ ಕೊಡ್ತು ನಂಜಿನ ರವಿಯನ್ನೆಲ್ಲೇರಿ ಚಂದ್ರಾಸ್ ಪಂಡಿತ ಹೌಸ್ ನಮ್ಮ ಕ್ಷೇತ್ರ ಅಧ್ಯಕ್ಷರು ಉಳ್ಳೇರಿ ಜೀತನ್ನೇ ಉಳ್ಳೇರಿ ಉದಯನ್ನೇ ಉಳ್ಳೇರಿ ಸತ್ಯಭಟ್ರು ಉಳ್ಳೇರಿ ಚಂದ್ರಣ್ಣ ಉಳ್ಳೇರಿ ಸುರೇಶನ್ನೇ ಉಳ್ಳೇರಿ ಆನಂದ ಉಳ್ಳೇರಿ ಎಂಗ್ಲ ಮಿತ್ರ ಉಳ್ಳೇರಿ ಸುಜನಿತನ್ನೇ ಉಳ್ಳೇರಿ ಆಯ್ತ ಒಟ್ಟಿಗೆ ಈಗ ಸಮ್ಮಲೆ ಉಳ್ಳೇರಿ ಬೊಕ್ಕ ನಮ್ಮ ಜವಣಿಯರು ಉಳ್ಳೇರಿ ವಿಶೇಷವಾದ ಗಡಿ ಬತ್ತನಕ್ಲು ಉಳ್ಳಾರು ಗಡಿ ಬತ್ತನಕ್ಲು ದೀವದ ಬೇಲೆ ಅಕ್ಲೇನ ಆ ನಿಕ್ಲಿನ ಕಾಡು ಗಡ್ಡ ಬೂರೊಂದು ನೆಕ್ಲಿಗೆ ನಮಸ್ಕಾರ ಮಂತೊಂದು ಉತ್ತರ ಅಭಿವೃದ್ಧಿ ಅವಡು ಎಡ್ಡ ಬೇರೆ ಬರಡ್ದು ದೇವರೆಡ್ಡನ್ನು ಪ್ರಾರ್ಥನೆ ನಮ್ಮನ ಮಾತ ದೇವರ ಮನಸ್ಸಿಗೆ ಸ್ಮರಣೆ ಮಂತೊಂದು ನನ್ನ ಮಾತ ಗುರಿ ಒಂದನೇ ಮಂತೊಂದು ಭಾರಿ ಒಂಜಿ ಎಡ್ಡೆ ಶುಭ ಮುಹೂರ್ತಡು ಒಂಜಿ ಸ್ವೀಟ್ಸ್ದ ಒಂದು ಅಂಗಡಿನೇ ನಾ ಮಾತೆಲ್ಲ ಸೇರಿದು ಉದ್ದೀಪನ ಮಂತದ ನಮ್ಮ ಮಾತ ಹಿರಿಯಕಲು ಉಳ್ಳೇರಿ ದೇವರನ್ನ ಜವಾಬ್ದಾರಿನಿಗೆ ಚಂದು ಕೆಲಸ ಮಂಪುನಂಚಿನ ಮಾತ ನಮ್ಮ ಹಿರಿಯಕುಲ್ಲೇರು ಬಹಳ ಮುಖ್ಯವಾದ ನಮ್ಮ ಪ್ರಭಾಕರ್ ರೈಕಲ್ನ ಜೋಕುಲು ಇನ್ನು ಸೇರೊಂದು ಬಾರಿ ಎಡ್ಡೆ ಮನಸ್ಥ ಜೋಕುಲು ಸಾಮಾಜಿಕ ಕಲಕಲಿತ್ತಿನಂಚಿನ ಜವಣೇರು ಇಡೀ ಸಮಾಜಡು ಎಡ್ಡೆ ರೀತಿಡು ಮಾತಿನ ಒಟ್ಟಿಗೆ ಒಡನಾಡು ಉಪ್ಪೊಡು ಒಂದು ಎಣ್ಣಿದುಪ್ಪುನಂಚಿನ ನಮ್ಮ ಪ್ರಭಾಕರನ ಜೋಕುಲಿನ ಸೇರೊಂದು ಈ ಒಂದು ಬಾರಿ ಶೋಕದ ಒಂದು ಸ್ವೀಟ್ಸ್ದ ಮಳಿಗೆಯನ್ನು ಓಪನ್ ಮಲ್ಪದಿರಿ ಸ್ವಲ್ಪ ಸೇರಿದಿನ ಮಾತ ಗೌರವಾನ್ವಿತ ವ್ಯಕ್ತಿನಿಗಳಿಗೆಲ್ಲ ಯಾನು ಅಭಿನಂದನೆ ಸಲ್ಲಿಸೋದು ಗೌರವಪೂರ್ಣ ನಮನ ಸಲ್ಲಿಸೋದು ಯಾನು ಈತೆ ದೇವರ ಪ್ರಾರ್ಥನೆ ಮಾಡ್ಕೊಂಡು ಈ ಒಂಜಿ ಗಲಿಗೇಡು ನಮ್ಮ ಈ ಒಂಜಿ ಸ್ವೀಟ್ಸ್ದ ಚೀಪದ ಈ ಅಂಗಡಿಗೆ ನಮ್ಮ ಉದ್ಘಾಟನೆ ದೀಪ ಪತ್ತಾದ ಉದ್ಘಾಟನೆ ಮಾಡ್ತಿದ್ದಾನ ಇಂದು ಉತ್ತರೋತ್ತರ ಅಭಿವೃದ್ಧಿ ಆದ ಕುಟುಂಬದ ಮಾತೆರೆಗಳ ದೇವರಡ್ಡೆ ಮಲ್ಪಡು ಪಂಡಿತ ಈ ಸಂದರ್ಭದಲ್ಲಿ ದೇವರ ಪ್ರಾರ್ಥನೆ ಸೋಮನಾಥ ದೇವರನ್ನ ಪಾದಗಡ್ಡ ಬರೋಂದು ಮುಲಿತ್ತಿನ ಮಾತ ದೈವದ ಸಾಕಿರುವ ಮಾತ ಹಿರಿಯಾಕಲಿ ಅಮಿಷ ಒಂದು ಏನೇ ವಿಜಯ ರಾಯ್ ಬೊಕ್ಕ ವಿವೇಕ್ ರಾಯ್ ಮುಖೇನ ನೇತೃತ್ವಡಿ ಇನಿ ಸ್ವೀಟ್ ಟ್ರೀಟ್ ಪನ್ಪುಣ ಅಂಜಿ ಈ ಸಿಹಿ ತಿಂಡಿದ ಒಂದು ಅಂಗಡಿ ಇನ್ನು ಶುಭಾರಂಭ ಆಯ್ತು ಇನ್ನು ವಿಶೇಷವಾದ ಕೇಂದ್ರ ಗೌರಿ ತರಿಗೆದ ದಿನ ವಿಶೇಷವಾದ ಗೌರಿ ಬಣ್ಣದ ಮೂಕಾಂಬಿಕೆ ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಸ್ವರೂಪವಾಗಿನಂಚಿನ ಆ ಗೌರಿನ ದಿನ ಈ ದಿನ ಮಲ್ದಿನಂಚಿನ ಈ ಒಂಜಿ ಮಳಿಗೆ ಅತ್ಯಂತ ಯಶಸ್ವಿಯಾದ ತೊಕ್ಕೋಟದ ಹೃದಯ ಭಾಗಂಚಿನ ಈ ಒಂಜಿ ಮಳಿಗೆ ಭಾಳ ಯಶಸ್ವಿಯಾದ ವ್ಯಾಪಾರ ಉದ್ಯಮ ಮಾಡಿ ಸಕ್ಸಸ್ ಆಪಿರುವಂಚಿ ಶುಭ ಸೂಚನೆ ಇನ್ನೇನಂಗೆ ತೆಗೆದಿಲ್ಲ ಸಂತೋಷನೇ ಫಲನೆ ಕಡೆ ಬಾರೇಂಜ್ ಎಡ್ಡ ರೀತಿಯ ವ್ಯವಸ್ಥಿತ ರೀತಿಯ ಕೆಲಸ ಕಾರ್ಯ ಮಲ್ದಾರೆ ಆಯ್ತಾ ಲೆಕ್ಕನೆ ಆ ಕ್ವಾಲಿಟಿನ ಮೇಂಟೈನ್ ಮಾಡುವಂಥ ಮಹತ್ತರವಾದ ಜವಾಬ್ದಾರಿ ನಮ್ಮಡುಂಡು ಅವೇನು ಮಲ್ತಂದ ಖಂಡಿತವಾದ್ಲ ನಮ್ಮ ಉದ್ಯಮ ಯಶಸ್ವಿ ಅಪ್ಪನಿಗೆ ದಾಲ ತೊಂದರೆ ಅಂಚಾದ ಈ ಹೃದಯ ಭಾಗದ ಅತ್ಯಂತ ಒಂದು ಹೆಚ್ಚಿನ ಜನಸಂಖ್ಯೆ ಈ ಜಾಗೆಡು ಮಲ್ತಿನ ಕೆಲಸ ಕಾರ್ಯ ಓಲ ಇನಿಮುಟ್ಟಗಲ ತೊಂದರೆ ಆದಿಜಿ ಆ ಪ್ರಕಾರವಾದ ನಿಖಲ್ನ ಕುಟುಂಬದ ಇಡೀ ಸಮಾಜ ಸೇವೆ ಮಲ್ತೊಂದು ದಾನ ಧರ್ಮ ಮಲ್ತೊಂದಿನ ಕುಟುಂಬ ಆ ಕುಟುಂಬ ಇನ್ನು ಈ ಮಲ್ತಿನ ಅಂಗಡಿದ ಒಂಜಿ ಉತ್ಪತ್ತಿ ಇಟ್ಲ ಒಂಜಿ ಪಾಲು ಸಮಾಜ ದೀಪರಂಚಿನ ಒಂಜಿ ಆ ನಿಖಲ ಮಲ್ಲ ಮನಸ್ಸಿಗೆ ದೇವರಿಗೆ ಖಂಡಿತವಾದ ಆಶೀರ್ವಾದ ಮಲ್ಪೇರು ಅಂಚನೆ ಮಾತಾ ಗ್ರಾಹಕರ್ಲ ಈ ಅಂಗಡಿ ವ್ಯವಹಾರ ವ್ಯಾಪಾರ ಮಲ್ತಿನ ಅಡಿಗೆ ಅಕ್ಲೆಗಳ ಆಯ್ತ ಒಂಜಿ ಸಂಪತ್ತದ ಪಾಲಡು ಬತ್ತಿರಂಜಿನ ಒಂಜಿ ಉತ್ಪತ್ತಿದ ಪಾಲಡು ಒಂಜಿ ಸಮಾಜಕ್ಕೆ ಅರ್ಪಣೆ ಮಲ್ತಿನ ಅಡಿಗೆ ಆ ಗ್ರಾಹಕರಿಗಳಾಯ್ತ ಒಂಜಿ ಫಲ ತಿಕ್ಕರ ಸಾಧ್ಯತೆ ನಂಚಾದ ಮಾತಾ ಗ್ರಾಹಕರ ಈ ಅಂಗಡಿ ಸಹಕಾರ ಕೊಡ್ದು ಒಂದು ಎಡ್ಡ ರೀತಿಯ ಒಂದು ಉದ್ಯಮಕ್ಕೆ ಸಹಕಾರ ಕೊಟ್ಟು ಕೆಲಸ ನಾವು ಮಾತಾ ಮಲ್ಪಗ ಪಣ್ಣೊಂದು ಈ ಅಂಗಡಿಗೆ ನನಾತ್ ಯಶಸ್ವಿ ಆದ ನನಗೆ ನನದುಂಬುಗಳ ಮಲಮಲ್ಲ ವ್ಯವಹಾರ ಮಲ್ಪನಾಡಿಗೆ ಅವಕಾಶ ನಾ ದೇವರ ಕೊರಡ ಪಣ್ಣೊಂದು ಈ ಕಾರ್ಯಕ್ರಮ ಯಶಸ್ವಿಗೆ ಶುಭ ಆರೈಕೆ ಮಾಡ್ತದೆ ಸ್ವೀಟ್ ಟ್ರೀಟ್
ಪನ್ಪುನಂಚಿನ ಒಂಜಿ ಸಿಹಿ ತಿಂಡಿದ ಮಳಿಗೆನೆ ಮೂಲು ಭಾರಿ ವ್ಯವಸ್ಥಿತವಾದ ದೈವ ದೇವರನ್ನು ದುಂಬುದಿದ್ದು ನಮ್ಮ ಸಂತೋಷನ್ನೇ ಬೊಕ್ಕ ನಮ್ಮ ಅಧ್ಯಕ್ಷರು ಬೊಕ್ಕ ರವೀಂದ್ರ ಶೆಟ್ಟರು ಮಾತ ಸೇರಿದು ನಮ್ಮ ಒಟ್ಟಿಗೆ ಸೇರಿದು ಉದ್ಘಾಟನೆ ಮಾಡ್ತದೆ. ಪ್ರತಿ ಒಂಜಿ ಬೇರೆದ ಪಿರೌಡ್ಲ ನಮ್ಮ ನಿಯತ್ತು ಶಿಸ್ತು ಬೋರ್ಡ್ಗೆ ಆ ನಿಯತ್ತು ಶಿಸ್ತಿತ್ತಂದ್ರೆ ವಾಕಿಲ ಸೊಡ್ಡ ನಮ್ಮ ಯಶಸ್ವಿ ಆ ನಿಯತ್ತು ಶಿಸ್ತಿಗೆ ರಡ್ನೆ ಪುದರೆ ನಮ್ಮ ಮುಕ್ಕಳು 3 ಜನ ಮೆಗಿಬೆಳೆಯಲ್ಲಿ ಒಂದು ಏಮಂಟ್ರೆ ಪ್ರೇಮಣ್ಣೆಲಾವಡು ವೇಕರಾಯ್ಕಲ್ಲಾವಡು ಅಕ್ಕಳ ಓ ಕೆಲಸಗಳು ಒಂಜಿ ನಿಯತ್ತುಂಡು ಒಂಜಿ ಶಿಸ್ತುಂಡು. ಸೊ ಯಾನ್ ಪನ್ಪುಂಡು ದಾದ ಪಂಡ ಅವು ಅಕ್ಕಲ್ನ ಬೇರೋಡ್ಲ ಅವು ತೋಜಿದ ಬರಡು ಪ್ರತಿಬಿಂಬವಾದ ಬರಡು ಅಕ್ಕಲ್ನ ಕೆಲಸಕ್ಕೂ ಆ ದೇವರನ್ನ ಆಶೀರ್ವಾದ ಪಡು ಅಕ್ಕಳಿಗೆ ಉತ್ತರ ಅಭಿವೃದ್ಧಿ ಆಗೋದು. ಯಾನು ಸುರುಕಾದು ಸಮನಾಥ ದೇವರಿಗೆ ವಂದನೆ ಬಂತಂದು ಅಂತಿನ ಮಹಾವಿಷ್ಣು ದೇವರನ್ನ ಸ್ಮರಣೆ ಬಂತಂದು ಎಲ್ಲ ಧರ್ಮದೇವರನ್ನ ಮನಸಾರ ಸ್ಮರಣೆ ಬಂತಂದು ಇನ್ನಿತ ಈ ನಮ್ಮ ಟ್ರೀಟ್ ಪಂಪುನ ಮಲ್ಲಿಗೆನು ನಮ್ಮ ಪ್ರಭಾಕರೈನ ಜೋಕುಲೈನ ವಿವೇಕಾನಂದರೈಲ ಆತನ ವಿಜಯಾನಂದರೈ ಪ್ರೇಮಾನಂದರೈ ಮತ್ತು 3 ಜನ ಸೇರಿ ಮಂದಿರಿ ಒಂದು ಆಯ್ನಾತು ಅಭಿವೃದ್ಧಿ ಸಾಧಿನ ತುಪ್ಪಾದ ಕೊರದು 3 ಎಡ್ಡನ್ನು ಅಭಿವೃದ್ಧಿ ಸಾಧಿಸಿ ಕೊರದು ನನ್ನ ಮೆತ್ತಿಗೆಡ್ಡೆ ಬೇರೆ ಬರಡು ನಾನು ಆಗಲಿ ಭಕ್ತಿಪೂರ್ವಕ ಪ್ರಾರ್ಥನೆ ಅಂತ